ಹಾಯ್ ಫ್ರೆಂಡ್ಸ್ ಎಂಚೊಲ್ಲರ್ ಮಾತೆಲ್ಲ ನಿಖಿಲ್ ತೊಂದುಲ್ಲರ್ ಭಾಗಿರಥಿ ಕನ್ನಡ ವ್ಲಾಗ್ಸ್ ಫ್ರೆಂಡ್ಸ್ ಎಂಕುಲಿನಿ ತೀರ್ಥಾಮಸೆಗೆ ಪೋನುಲ್ಲ ವರ್ಷಲ ಎಂಕುಲು ತೀರ್ಥಾಮಸೆಗೆ ಕುಂಬ್ಳಿಗೆ ಪೋಪುನೆ ಅಂಡ ಈ ವರ್ಷ ಎಂಕುಲು ಐಲಾಗ ಪೋನುಲ್ಲ ಅಂಚ ಫಸ್ಟ್ ಸೋಮೇಶ್ವರಗೆ ಪೋನುನಿತ್ತ ಅವು ಕ್ಯಾನ್ಸಲ್ ಆಂಡ್ ಅಂಚ ಐಲಾಗ ಪೋನುಲ್ಲ ಅಡೆ ಪೋಯಿನಿರ್ತೊಕ್ಕಲಾನು ವೀಡಿಯೋ ಮಂತದೆ ಎಂದು ಎಂಗ್ಲು ಮತ್ತು ರೆಡ್ಡೆ ಫ್ಯಾಮಿಲಿ ಆದ ಎಂಗ್ಲು ಪೋಯಿನಿ ಗಾಡಿಡ್ ಪಂಡ ವಿಶಾಖನ ಗಾಡಿ ಮುಲ್ಪ ಕೈತಲ್ದ ಅಣ್ಣನಕ್ಲನ ಗಾಡಿಡ್ ಎಂಗ್ಲು ಪೋಯಿನಿ ಮಾತೆಲ್ಲ ಒಟ್ಟಾದ ಮಸ್ತ್ ಖುಷಿ ಆ್ಯಂಡ್ ಎಂಜಾಯ್ ಮಂತ್ ಬತ್ತ ತೀರ್ಥಾಮಸೆನ ನಿಕುಲ್ಲ ಈ ವಿಡಿಯೋ ಅಂತೋದು ಎಂಜಾಯ್ ಮನ್ಪುಲೆ ಓಕೆ. ಅಂಚ ಅಲ್ಪ ದೇವಸ್ಥಾನಕ್ಕೆ ಬತ್ತ ಹಿಂಕುಳು ತೀರ್ಥಾಮಸೆ ಮೀದು
ದೇವಸ್ಥಾನಕ್ಕೆ ಹೋದು ವರ್ಕ್ ಮಾಡಿದ್ರೆ ದೇವಸ್ಥಾನಕ್ಕೂ ಬರ್ತದೆ. ದೇವಸ್ಥಾನ ಉಳ್ಳೈತೆ ಎಂಕ್ಲು ಐಲ ದೇವಸ್ಥಾನ ಬತ್ತ ಈ ಸತಿ. ಎಂಕ್ಲು ವರ್ಷಲ ಕುಂಬ್ಳೆ ದೇವಸ್ಥಾನ ಹೋಗ್ನೆ. ಈ ಸತಿ ಒಂಜಿ ಐಲ ದೇವಸ್ಥಾನ ಬತ್ತ ಫಸ್ಟ್ ಟೈಮು. ಅಂಚ ನಾನು ಇಲ್ಲಡೆ ಬಿದ್ದಾನೆ ದೇವಸ್ಥಾನ ಬತ್ತದು. ಕುಂಬ್ಳೆ ದೇವಸ್ಥಾನ ಬತ್ತ ಐಲಾಗಬಹುದು. ಕುಂಬ್ಳೆ ದೇವಸ್ಥಾನ ಹೊರ ಬತ್ತದು ಪೋಯಿಂದು ವರ್ಷಲ ಇದೆ ಬರ್ತ ಅವರ ಕೈ ಮುಗಿದು ಪೋಯಿಂದು ತೋಜಿಂದ ಮುಲ್ಪ ಇದಕ್ಕೆ ಬರ್ತದೆ. ಇತ್ತೆ ಪ್ರಸಾದ ದೇತನೊಂದು ಉಳ್ಳೇರು ಹಸ್ಬೆಂಡ್ ಪುರ ಅಂಚ ಬೊಕ್ಕ ಅಲ್ಪಾರ್ದು ಹಿಂಗೆ ಸೀದಾ ಹೋಟೆಲ್ ಬರ್ತದೆ. ಅಲ್ಲ ತಿಂದಿಚ್ಚೆ ಅಂಡ್ ಅಂಚ ಹೋಟೆಲ್ ಬರ್ತದೆ. ಹೋಟೆಲ್ ಚಾಪಾರ್ದು ಅಲ್ಪಾರ್ದು ಇಂಕ್ಲು ವಾಪಸ್ ಇಲ್ಲಡಿಗೆ ರಿಟರ್ನ್ ಬರ್ತದೆ. ಪಂಡ ನಮಸಿದ ಅಡಿಗೆ ಹೊಡಿತುಂಡು ಬರ್ತದೆ. ಅಂಚ ಬೇಗ ಬೇಗ ಬರ್ತದೆ ಅಡಿಗೆ ಪೂರ ರೆಡಿ ಮನ್ಪರೆ ಶುರು ಮಂತೇನು. ಫ್ರೆಂಡ್ಸ್ ದೇವಸ್ಥಾನ ಪೂರ ಪೋದು ಬರ್ತದೆ. ಕುಂಟು ಪೂರ ಸುಮಾರು ಐತೆ. ನಾವೇನು ಪೂರ ಅರ್ದು ಪಾರ್ತೀವಿ ಬೇಗ ಬೇಗ ಅರ್ದದು ಅಡಿಗೆ ಶುರು ಮಂತೆ. ಇನ್ನು ಅಮಾವಾಸ್ಯೆ ಏನಿರ್ದವ್ರ ಏನ ಸಮಾರೆ ಫಸ್ಟ್ ಅಮಾವಾಸ್ಯೆ 11 ಸುಮಾರು ಸಮಯ ಅಮಾವಾಸ್ಯೆ ಬಿಡ್ತು. ಅಂಚ ಐತೆ ಕೂಡ ಅಮಾವಾಸ್ಯೆ ಬತ್ತೀರಿ ಅಂಚ ಕೋರಿದ ಕಶ್ಮ ಅಂತಂದೊಳ್ಳೆ ಪೇರು ತಾರದ ಪೇರು ತೆತ್ತದು ಕೋತೆ ಕಶ್ಮ ಅಂತಂದೊಳ್ಳೆ ಅಂಚ ನಾನೈತೆ ಕೆತ್ತಿ ಸುಕ್ಕ ಅವಡು ಸುಕ್ಕ ನನಗೆ ಕೂಡ ಏನು ಬೊಕ್ಕ ಕೋರಿ ಸಾರು ಮಂತೆ ಇದೊಕ್ಕ ಕೆತ್ತಿ ಸುಕ್ಕ ಮಂತೆ ಬೇಗ ಬೇಗ ಅಡಿಗೆ ಒಂಜಿ ಆದ್ಕೊಂಡು ಅಂಚ ಪಂಡ ಯಾನು ಕೋರಿ ತಿನ್ಪುಂಡು ಬಾರಿ ಪೀರ ಇಲ್ಲಡೆ ಪಂಡ ಚೂರು ಚೂರು ತಿನ್ಪೆ ಆತ ಈಜಿನ ಕಮ್ಮಿ ತಿನ್ಪುನು ಬೊಕ್ಕ ನೀರೇ ಪರವೊಂದಿಪ್ಪುನು ಜಾಸ್ತಿ.